ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾನಿನಿ ದಾದ ಗೊತ್ತುಂದೆ ಮಸ್ತ್ ತಿನ್ನೋಡ್ದು ಬೊಕ್ಕ ಇನಿ ಕುಡೋರ ಪದೆಂಗಿ ಇಡ್ಲಿದ ಅರಿ ಬೊಕ್ಕ ಮೆತ್ತೆ ಬೊಕ್ಕ ನುಪ್ಪು ಉಪ್ಪು ಪೂರ ಪಾಡ್ದು ಕಡೆದು ಬಂದ ರೆಡಿ ಮಲ್ತದೀತೆ ಬಲ್ಲೆ ನಮ್ಮೈತೆ ಅದಾಲ್ಪುಗ ದಾದ ಪೂರ ಪಾಡ್ದೆ ಕುಡೋರ ಪನ್ಲೆ ನಿಕುಲೋರ ಪದೆಂಗಿ ಮುಂಗೆ ಬರ್ಪದಿನ ಅರಿ ಇಡ್ಲಿದ ಅರಿ ಬೊಕ್ಕ ಮೆತ್ತೆ ಬೊಕ್ಕ ಉಪ್ಪು ದಾಲ ಮದತೇನ ಗೊತ್ತುಜಿ ತೂಕ ಬಲಿ ನಮ್ಮ ಬಂದ ರೆಡಿ ಮಲ್ಪುಗ ಎಂಕೆ ಬೊಕ್ಕ ಮದತು ಹೋಗುಂಡು ಬಲಿ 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 ಪುಯ್ ಪುಯ್ ಉಪ್ಪು ಆಲ್ರೆಡಿ ಪಾಡ್ದೆ ಕಡೆಯರನಾಗ ಇತ್ತೊಂಜಿ 3 ಸ್ಪೂನು ಸಕ್ಕರೆ ಪಾಡ್ಗ ನಿಕ್ಲೆ ಸಕ್ಕರೆ ಬೊಡ್ಚಿಂಡ ಪಾಡೊಡ್ಚಿ ಯಾನೊಂದು ಟೇಸ್ಟ್ಗೋಸ್ಕರ ಪಾಡು ದೇಪಂಡ ಮಸ್ತ್ ಉಪ್ಪು ಅಂಡ ಎಡ್ಡೆ ಪುಜಿ ತಿನಿಯರೆ ಐ ಬೊಕ್ಕನಿಟ್ಟು ಯಾನೊಂಜಿ ಈಸ್ಟ್ ಪಾಡೊಂದುಲ್ಲೆ ಒಂಜಿ ಚೂರು ಪಾಡ್ಗ ಮಸ್ತ್ ಬೊಡ್ಚಿ ದೇಪಂಡ ಎಂಕ್ ಮಸ್ತ್ ಉರ್ಗುಣ ಬೊಡ್ಚಿ ಮೆತ್ತೆ ಪೂರ ಪಾಡ್ದುಂಡು ಅತ್ತೆ ಮುಂಗೆ ಅರ್ಪದಿನ ಉಂದುಲ ಪಾಡ್ದುಂಡು ನೆಕ್ ಪಾಡೊಡೊಂದಿಜ್ಜಿ ಒಂಚೂರು ಬುಫ್ ಬಂಡದು ಬರ್ಪುಂಡು ದೋಸೆ ಐಕೋಸ್ಕರ ಒಂಜಿ ಚೂರು ಒಂಜಿ ಚಿಟಿಕೆ ಪಾಡಿಯೆ ದೇಪಂಡ್ಲೆ ಈಸ್ಟ್ ಜಾಸ್ತಿ ಪಾಂಡ ಕಾಂಡ ಬೇಗ ಲಕ್ಕೊಡಾಪುಂಡು ಎಂಕ್ ಬೊಡ್ಚಿ ಬೇಗ ಲಕ್ಕುನ ಎಂಕ್ ಇಷ್ಟತ್ತು ಓಕೆ ಲೈಟ್ ಪಾಡಿಯೆ ಬೇಗ ಉರ್ಗುಂಡ ಏರಿಯೇ ಬೇಗ ಲಕ್ಕುನು ದಾದ ಬನ್ಪರು ಕಾಂಡೆ ಒಂದು 3 ಗಂಟೆಗೆ 4 ಗಂಟೆ ಉರ್ಗುದು ಹೊರ ತಿರ್ತು ಜತ್ತದು ತಿರ್ತು ಪೋದುಪ್ಪುಂಡು ನೀರ್ದಲ್ಲಕ ಏರು ಮಾರ್ರೆ ಕಿರಿ ಬೋಡ ಕಾಂಡೆಲಕ್ಕದು ನೆಲೆ వచ్చిన ಪ್ರೋಗ್ರಾಮ್ ಆಪುಂಬಕ್ಕ ಅವು ಹೊರ ಜಾಸ್ತಿ ಉರ್ಗುಂಡಿ ಇಷ್ಟು ಜಾಸ್ತಿ ಪಂಡ ನಮ್ಮ ಇಷ್ಟು ಪಾಡೋಡು ಒಂದಿಜ್ಜಿ ಚೂರು ಒಂಜಿ ಚಿಟಿಕೆ ಬಣ್ಣಾಡು ಇಜಿಂದ ನಮ್ಮ ಒಂದು ಎಂಚಿನಪ್ಪ ಮೆತ್ತೆಲ ಮುಂಗೇರ್ಪದಿನ ಪದೆಂಗಿಯೇ ಯಾವುದು ಎಡ್ಡ ಉರ್ಗುನು ಆಂಡ ಒಂಚೂರು ಮೆದೂ ಬರ್ಪೋಡು ಆಂಡ ಒಂಚೂರು ಇಷ್ಟು ಹೊಡೋಡು ಐ ಪಾಣಿ ಓಕೆ ಜೋಕುಲು ಪುರ ಇತ್ತಿನವಳು ಒಂಜಿ ಚೂರು ತೂದು ಪಾಡ್ಲಿ ದಪ್ಪಂಡೆ ಜೋಕುಲೆಗೆ ಇಷ್ಟು ಪಾನ್ಯ ಕೊರ್ರ ಬಲ್ಲಿ ಎಡ್ಡೆತ್ತು ಜೂವಾಗ ಯಾನ್ಲ ಎನ್ನ ಇಲ್ಲಡ್ಲ ಮಗೆ ಉಳ್ಳೆ ಆಂಡಲ ಒಂಜಿ ಚೂರು ಪಾಣಿ ಕಣ್ಣಿಗೆ ತುಯ್ಯರ ಸೋಕುಪ್ಪೊಡತೆ ಕೆಲವರೆಗೂ ಕಣ್ಣಿಗೆ ತುಯ್ಯರ ಸೋಕುಪ್ಪೊಡು ಫುಡ್ಡು ಅವು ಮಲ್ತುಂಡಲ್ಲ ಆಂಡ ಕಣ್ಣಿಗೆ ತುಯ್ಯರೆ ಸೋಕಿಜ್ಜಂದಿನೇ ರುಚಿ ಪುಣದಾಗಲೇ ಗೊತ್ತುಜ್ಜಿ ತಾದಲ್ಪುಣು ಕಲ್ಜಿಗ ಕಲಿಯುಗ ಕಾಲು ತಕ್ಕ ನಲಿಪೋಡಾಪು ಬಲೆ ಅದಲ್ಪುಗ ಪಾತೆರ್ನ ಮುಗ್ಗಿಜಿ ಓಕೆ ಸರಿ ಇಂಚ ಮಲ್ಪೋಡು ಅಪ್ಪ ಗೆಡ್ಡೆ ಉಬ್ಬುಂಡು ದೋಸೆ ಮೈಪುನಾಗ ಎಂಕಲ್ ನಿಲ್ಲಡು ಜಾಸ್ತಿ ಮಸಾಲೆ ದೋಸೆ ಮಲ್ಪರೆ ಒಣ್ಪೇರು ಎಲ್ಲ ಯಾನು ನೆಟ್ಟಿತ್ತ ರಟ್ಟು ದಿನಕ್ಕೂ ಆಪಿನ ಬಂದಂಡು ತೇಪಂಡೆಗಳು ರಡೇ ಜನಪ್ಪುನು ಮಲ್ಲಕುಲು ಒಂಜಿ ಬಾಲೆ ತಿಂಡಡು ತಿನ್ಪೆಂಜಿ ನೆಜ್ಜಿ ಅಂಚ ಇದು ರಡ್ಡು ದಿನಕ್ಕೆ ತಕ್ಕ ಏನು ಪಾಡ್ದೆ 3 ಲೋಟೆ ಅರಿ ಪಾಡ್ದೆ ಮಲ್ಲ ಲೋಟೆಡು ಬೊಕ್ಕ ಅರ್ಧ ಕಪ್ಪು ನುಪ್ಪು ಪಾಡ್ದೆ ಒಂಜಿ 2 ಟೇಬಲ್ ಸ್ಪೂನ್ ಮೆತ್ತ ಪಾಡ್ದೆ 1 ಕಪ್ಪು ಪದೆಂಗಿ ಮುಂಗೇರ್ ಪದಿನ ಪಾಡ್ದೆ ಅಂಚ ಒಂದು 2 ದಿನಕ್ಕೂ ಬರು ಒಂದು ಎಣ್ಣುವೇನು ತೂಕ 2 ದಿನ ಒಂದೇನೇ ಸುಧಾರ್ಪುನವೇ ಬೇಜಾರು ಮಲ್ಪಡೆ ಇನಿತ ಬಂದವನು ಎಲ್ಲಂಜಿಲ್ಲ ದೀಪೇನು ಫ್ರಿಜ್ಜಿಡು ಅಂಚೆನೆ ಒಂತೆ ಏತು 2 ಜನಕ್ಕೆ ಏತು ತಿನ್ನೋಲ್ಲೇತೆ ಓಕೆ ಅದ ಮಲ್ದು ದೀಪೆ ಎಲ್ಲ ಕಾಂಡೆ ತೂಕ ನಮ್ಮ ಯಾವ ಮುಚ್ಚಿದು ದೀಪೆ ನಾನೆಲ್ಲ ಕಾಂಡೆ ತೂಕ ದಾದಾಪುನೊಂದು ಓಕೆ
ದೋಸೆ ಮಲ್ಪುಗ ಬೆಗರ್ದು ಸುಣ್ಣಾತೆ ಬೆಚ್ಚ ಬೆಚ್ಚ ದೋಸೆ ರೆಡಿ ಬಲ್ಲಿ బాబులు చింగ్ చింగ్ అలా కుట్ట పోయినాయా అవుదండి అవ అర్ధ చోలు తీతినా ఒక అల్లడే తీతుండు బిల్లి పత్తరే పోతినా అందు బిల్లి అవు తూతుజి నేనిత్తే పాత నా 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 గుర్రుందా నీకు బోడుతున్నదే తొన్నుందా నా అదయ్యా కుర్రు మాలుతున్న కొరుపు నీకు ముందు కాతొందుండు దా ఈ ఆయనేనా దాని బయ తిన్నాను ఏం కొంచెం అనుమానం దా బగ్గదు వల్ల దా బచ్చంకాయ దా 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 క్యాష్ వస్తావనా ఇంచ దగ్గర ఇంచ ఇంచ యా ములు దీపే బల్ల నిన్న బాగునేతున్నా ఏం పొడి ములు కుళ్ళుదు తిను ఎట్ట పరందిజ్జా ఉండు అలా అర్ధ పరందుండు తిను పో తిన్నావా పో బారి సోకుదు మంగి కన్ను కూడా వారి సోకుండు సర్కస్ జంబూ సర్కస్ పోమే అవి పోడిగా పునా అందు జంబూ సర్కస్ అలా అబచంగా కొనేని దెంగుదు కులుతుండు ఓయ్ పరంద నవ్వులే పుడుతుండు ఓయ్ తినొందుండు ముందు కాపును ఓడే పోయాలి ముందు కాపునలా బోడ కుడొంజి పీసు అగ్గిన సౌండ్ మలుపులక చపక్ చపక్ నా ములు దివాడా అవులు ములు దీపే కల్లుడు బలవా పరందవులేండి పిజిన్లో వస్తుంది ఇత్తలంచని తిత్తే చత్తిని బల్లుడు పోయినేజు ಅವಳೆ ಕುಲ್ಲುದು ತಿನ್ನು పరందుందాకినత చర్పిదులే కొంతున్నదే గడు దమే ఈ కైతాలు పోచ్చు మే ఇంచి బల్ల ఇరు ಆಯ್ತು ತಿನ್ನ ನೀರು ಅರಿವಣ ಪೆಟ್ಟುದುಲೆ ಪೋಂಡು ಪೋಂಡು ಬೈಟ್ ಬಂದದು ಅಲ್ಲೇ ರಡ್ಡು ಕರ್ಡು ಬೈನಿ ಮುಂದೆ ಪೋಯ್ದುಲ್ಲ ಪುಚ್ಚೆ ಪುಚ್ಚದ ಅದಕ್ಕೆ ಬೋಪಿ ಗೊತ್ತಾವುಜಿ ಮಂಗಲಕ
ಓಡೆ ಬಂದು ಪುಚ್ಚೆ ಪುಚ್ಚೆ ಮೆಲ್ಲ ಕಾರ್ದಿಫಿನು ಎಂಚಿನ ಕೋತಿ